ವೆಲೆನ್ಸಿಯಾ ಸೂಟರ್ಪೇಟೆ ಕೋರ್ದಬ್ಬು ದೈವಸ್ಥಾನದ ಪರಿಸರಡು ಬಬ್ಬುಸ್ವಾಮಿ ರಂಗಮಂದಿರ ಕಟ್ಟರೆ ಪಂಚಾಂಗ ಪಾಡುನ ಕಾರ್ಯಕ್ರಮ ಅಂಗರೆ ನಡೆತಂಡ. ಮಾಜಿ ಶಾಸಕರು ಜೆಆರ್ ಲೋಬೋ ಬಿನ್ನೆರಾದಿತ್ತೆರ. ಕುಡ್ಲ ವೆಲೆನ್ಸಿಯಾಗ ಮುಟ್ಟದ ಸೂಟರ್ಪೇಟೆ ಕೋರ್ದಬ್ಬು ದೈವಸ್ಥಾನದ ಪರಿಸರಡು ಪಾಲಿಕೆ ಸದಸ್ಯರು ಅಪ್ಪಿಎಸ್ ಮೇರಿನ ಅನುದಾನಡು ಸುಮಾರು 80 ಲಕ್ಷ ರೂಪಾಯಿ ಖರ್ಚಿಡು ಕೋರ್ದಬ್ಬು ರಂಗಮಂದಿರ ಮುಖ ದೈವಸ್ಥಾನದ ಭದ್ರತಾ ಕೋಣೆ ಕಟ್ಟರೆ ಪಂಚಾಂಗ ಪಾಡುನ ಲೇಸ್ ಡಿಸೆಂಬರ್ 25ಕ್ಕೆ ನಡೆತಂಡ. ಭಾಸ್ಕರ ಐತಾಳ್ರನ ಪೌರಾಹಿತ್ಯಡು ಧಾರ್ಮಿಕ ವಿಧಿವಿಧಾನಲೆಡು ಪೂಜೆ ಮಂತಿರ. ಮಾಜಿ ಶಾಸಕರು ಜೆಆರ್ ಲೋಬೋ ರಂಗಮಂದಿರ ಬೊಕ್ಕ ಭದ್ರತಾ ಕೋಣೆ ಕಟ್ಟುನೇಕ್ ಪಂಚಾಂಗ ಪಾಡ್ದು ಮೂರ್ತ ಮಲ್ತೆರ. ದೈವಸ್ಥಾನದ ಗುರ್ಕಾರ್ಯರು ರಾಘವೇಂದ್ರ, ಕಾರ್ಪೊರೇಟರ್ ಕುಮಾರಿ ಅಪ್ಪಿಎಸ್, ಮರ್ಯಾದೆ ಸಲಹೆಗಾರರು ಕೆ ಪಾಂಡುರಂಗ, ಪ್ರಧಾನ ಕಾರ್ಯಂತರು ಎಸ್ ಜಗದೀಶ್ ಚಂದ್ರ ಅಂಚನ್ ಸೂಟರ್ಪೇಟೆ, ಕೋಶಾಧಿಕಾರಿ ಎಸ್ ನವೀನ್, ಬಬ್ಬುಸ್ವಾಮಿನ ಪೂಜಾರಿ ಎಸ್ ಗಣೇಶ್, ತಂಬಿಲ ಕರಿಪಿನ ಜಯ, ದೈವಸ್ಥಾನದ ಸದಸ್ಯರಾದ ಪವಿತ್ರ, ವಿಶ್ವನಾಥ್ ಸಾಲ್ಯಾನ್, ಮೋಹನ್, ಮೋಹನ್ ದಾಸ್, ಉಮಾಪ್ರಸಾದ್, ಬಿ ಗಣೇಶ್, ಜನಾರ್ದನ್, ಪ್ರವೀಣ್, ರಾಹುಲ್, ರಂಜಿತ್, ತಿಲಕ್ ರಾಜ್ ಪಾಲ್ಗೊಂಡರು.